ಗೊತ್ತಿತ್ತು ಉಂಟದಾಗ ನಾನು ಲುಕ್ಕೊಡ್ತೀನಿ ನಾನು ಗೊತ್ತಿತ್ತು ಉಂಟದಾಗ ನಾನು ಲುಕ್ಕೊಡ್ತೀನಿ ನಾನು ರೆಡಿ ಅದು ಗೊತ್ತಾಗ್ತಿದೆ ಎಂತ ಕೇಕ್ ಅದು? ಗುಲಾಬ್ ಜಾಮೂನ್. ಥ್ಯಾಂಕ್ ಯು. ವೆಲ್ಕಮ್. Birthday to you. Happy birthday to you. Happy birthday to you, dear mama. Happy birthday to you. ಅದೇ ಜರ ಹೋದ್ವಿ ಸಿಕ್ಕಾಂದೆಪ್ಪೆ ಆನ್ ಮನ್ಕ್ಲೆ ವೀಡಿಯೋದೇ ತೊಂದಿಲ್ಲ ನೀವು. Happy birthday to you. Happy birthday to you. Happy birthday dear YouTuber. Happy birthday to you. May the good God bless you. ಹ್ಯಾಪಿ ಬರ್ಡೇ ಮಮ್ಮ. ಅಮ್ಮ ಕೊಡ್ಲೆ ಗುಲಾಬ್ ಜಾಮೂನ್ ಕೊಡ್ಲೆ ಅಮ್ಮಗ ಕೊಡ್ಲೆ ಅದ್ವಿ ಕೊಡ್ಲೆ ಬುಳುಂಕ ಬಾಯಿಗೆ ಪಡ್ಲೆ ಅಮ್ಮನು. ಅಲ್ಲೇ ಗುಚ್ಚುಕೋದೈತಿ ಒಂದು ಹಾಕೊಂಡಿಲ್ಲ ಅಲ್ಲೇ ಎಷ್ಟು ಬರಕ್ಷಿ ಆನಿ ಪೊಲೆ Straightening ಬಂದಿರಂಗಿಲ್ಲ ಆನಿ. ಪಾಪ ಉಪ್ಪಡಿ ಬಕ್ಕರ್ ನಮ್ಮ ಕೊಡಂಜಿ ಯೂಟ್ಯೂಬರ್ ಬಾಬಾ ಕೊಡಂಜಿ ರೆಡ್ ಯೂಟ್ಯೂಬರ್ ಕಾಮೆಂಟ್ರಿ ವಾಸ. ಥ್ಯಾಂಕ್ ಯು ರಕ್ಷಿಗ. ವೆಲ್ಕಮ್. ಇದು ಅದಿಲ್ಲ ಅಕ್ಕದ್ವಿ ತುಲಮ್ಮನ ಅಮ್ಮ ಸತ್ತ ಗ್ಲೋಯಿಂಗ್ ಗ್ಲೋ ಮಾಡು. ಓ ಚೋಕ್ ಅನ್ನತ್ತೆ ಜಜ ಚೋಕ್ ತೋಜನೆ ಅಮ್ಮಗ. ಥ್ಯಾಂಕ್ ಯು ಆಂಟಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು.